ನಂದನೆ ಅಭಿನಂದನೆ ಜಗನ್ನನ್ ಬರ್ತ್ಡೇ ಬರ್ತ್ಡೇ ಅಶೋಕಣ್ಣನ ಬರ್ತ್ಡೇ. ಸೊ ಹಾಯ್ ಮಾತಾಡಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೂಡಲ. ಲಾಸ್ಟ್ ದ ಬ್ಲಾಗ್ ಬಂದಿತ್ತೆ ಇನ್ನು ಎಂಕ್ಲನ ಮುಲ್ಪದ ಕಟ್ಟೆ ಪೂಜೆ ಉಂಡು ಗಣಪತಿ ಪೋಪಿನ. ಸೊ ಒಂಜಿ ಗಣಪತಿ ಲಾಸ್ಟ್ ದ ವಿಡಿಯೋಡು ವಿಸರ್ಜನೆ ಆತನು ಇನ್ನು ಮುಲ್ತ ನನಂಜಿ ಸುಜಿಕಲ್ ಗುಡ್ಡದ ಗಣಪತಿ ಇನ್ನು ವಿಸರ್ಜನೆ ಒಂದೊಂಜಿ ಅನ್ ಪನ್ಲಕ್ಕ ಆಲ್ಮೋಸ್ಟ್ 7-8 ಇಯರ್ಸ್ ಮಲ್ತೊಂದಿಲ್ಲ. ಸೊ ಇತ್ತು ರೆಡಿ ಆವೊಂದುಂಡು ನನ್ನ ಇದು ಆಹಾನಕ ಈವ್ನಿಂಗ್ ಆಪುಂಡು. ಇವನ್ ನನ್ನ ಲೈಟಿಂಗ್ ದಕ್ಕಲು ಬರ್ತದೆ ಅವರು ಸೆಟ್ಟಿಂಗ್ಸ್ ಮತ್ತು ನನ್ನ ಅವಡು ತೂಕ ಎಂಚ ಆಪುಂಡು ಗೊತ್ತುಜಿ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಲ ಇನ್ನಾಕಮೆ మధుమాం డబండ మధుమాం నుండి కటింగ్ మిషన్ కూడా అదే కటింగ్ మిషన్ ఒక కొన్నడు ఉండండి రారు బత్తి ఒక ఫోన్ అంటారా మన కట్టి ముందిదా ಬರ್ತಿದೆ ಸ್ವಲ್ಪ ಡೌನ್ ಆವತ್ತು ಗರ್ಪಲೆ ಮೇ ಇದಿರಲಿ ಕೆಟ್ಟಿ ಅಂತ ಅದನ್ನಂತೆ ಕಟ್ಕೊಡಲ್ಪ ಬೊಟ್ಟುಗ ನಂದಿಯ ಬೊಟ್ಟಲ ಪೋಂದು ಮೇ ಕೊಟ್ಟು ಬೊಟ್ಟಿಗೆ ಕೊಟ್ಟುವರಿಗೆ ಕೊಟ್ಟುಗೆ ಇಲಾಗಿ ಅವಳಂತೆ ಕರ್ಪುದ ಗರ್ಪಲೆ ಅದು ಪಾತ ನಂತು ಅದಕ್ಕೆ ಅವರು ತೂಕ ಬೊಟ್ಟು ಅಲ್ಲೇ ಕೊಟ್ಟರಿಕಲ್ಲ ಮಾರಿ ಇಲ್ಲ ಅವನ್ನ ಬರ್ತದನ್ನ ಅವಂದು ಇನ್ನೊಂದು ಇಸ್ಕೊಂಡು ಎಲ್ಲ ಪುನಃ ಆಗಲೇ ಅಂಚೆ ಹೋಗಿನ ಕೆಲವು ಆಪು ಜನ ಒಂದಿನ ದಾಲಾಗಿ ಇಲ್ಲ ನಾನು ಇಂಟಿ ಬರೋಟ್ಟು ಮುಖ್ಯ ಪಾಠದಲ್ಲಿ ಇತ್ತು ದಪ್ಪರೆ ಓದ್ತಿದ್ವಿ ಫ್ರೈ ಮಾಡ್ತಿದ್ದಾರೆ ಅವತ್ತು ಅವು ನೀಲಿರೋದಿಲ್ಲ ನಮಗೆ ಯಾವುದೇ ಜಾಸ್ತಿ ಡೌನ್ ನನ್ನ ಪಿರಾಡಿ ಕಟ್ಟಿ ಹೊರಡ ಡೌನ್ ಆನ್ ಬಂದು ಕೂಡ ಬಿಯರ್ ಅಂತ ಮೊಬೈಲ್ ಹೊಂದಿತ್ತಿಲ್ಲ ಗಾಡಿ ಕಲೆ ಇರ್ತಾರ ಕಾಲೇಜ್ ಪೂಜೆ ಮಾಡಿ ಮೇ ಬರ್ತದೆ ಅಜಿ ಬತ್ತಾಜಿ ಪೂಜೆ ಏರ್ಪುರ ಆ ಚಿಕ್ಕನೊಟ್ಟಿಗೆ ಏರ್ಪುರ ಐತೆ ಯಾವ ಜಾಗ ಐತೆ ಆಮೇಲೆ ಬೊಟ್ಟಿಗೆ ಲಕ್ಕಿಗೆ ಮಿತ್ತು ಬೊಟ್ಟು ಮತ್ತೆ ಮೂಲ ಹಾಕ್ಕೊಂಡುತ್ತೆ ಮೂಲ ಅಲ್ಪ ಬೊಟ್ಟು ಮೂಲ ಬೆರ್ಕೊಂಡು ಹಾಕೊಂಡು ಭಾರಿ ಬಂಗಾಡು ಇಲ್ಲಾರು ಅಂತ ಒಂದಲ್ಲ ಗೊತ್ತು ದಾದಾಪನದು ಬಟ್ ಏತ್ ಬಂಡಲ ಮೀದು ಬರ್ಪುಜೆ ಒಂದು ಬಕ ಅಂಚಿಂಚ ಹೊಂದೆ ಕುಲ್ವಾ ಮೋಸ್ಟ್ ಆಂಡ್ ಮಾತ್ರ ಪ್ಲಾಟ್ಫಾರ್ಮ್ ಕುಲ್ಲ ಅಂತಿನ ಫುಲ್ ಜನ ಸರಿ ಇಜ್ಜರು ಫುಲ್ ಒಂಜಿ ಮೇಕಿದ್ದ ಹಂಗದುಂಡು ಕೌಸಿ ವನಸ್ಥಳ ಉಂಡಮೆ ಹೋಲು 66 ವನಸುಂಡು ಬಕ್ಕ ಒಂಜಿ ಕಟ್ಟೆ ಪೂಜೆದ ಬಗ್ಗೆ ತಮ್ಮ ಅನಿಸಿಕೆ ವರ್ಷ ನಮ್ಮ ಒಂದು ಆಜಿನ ವರ್ಷ ಆತ ಆಜಿನ ಹೇಳ ಹೆಂಕಲ ಗೊತ್ತುಚ್ಚಿ ನಮ್ಮ ಮನಪುನು ಆಜಿನ ಸಲತ ಏಳನೇ ಸಲತ ಆತು ಪೋಯಿನ ವರ್ಷ ಆಜಿ ಅವು ಲಾಕ್ಡೌನ್ ಹೊಡೆದು ಅವು ಲೆಕ್ಕನೇ ಪೋಯಿನ ವರ್ಷ
ಲೆಕ್ಕ ಅವನ 7ನೇ ತಾಂಡ ಏಳನೇ ತ ಲೆಕ್ಕದ ಹೋಯಿನ ವರ್ಷ ಲಾಕ್ಡೌನ್ ಅದು ಒಂಚೂರು ಭಂಗ ಆತಂಡು ನಿಮಗೆ ಪರ್ರೆ ದಿಕ್ಕದು ಜಾವೆ ಬೇಜಾರಾಗಿ ಹಾಗೆ ಲಾಕ್ಡೌನ್ ಮಂಡೆ ಹೆಚ್ಚದ್ದು ಪರ್ರೆ ದಿಕ್ಕದು ಜಾತೆ ನಮ್ಮ ಕೊಟ್ಟಾರ್ಲು ನನ್ನ ಪೋಯಿ ರಪರಪ್ಪ ಒಂದು ಒನಸ್ ಮಲ್ಪುಗ ನಮ್ಮ ನ್ಯೂ ಇಯರ್ಸ್ದ ಲೋಗೋ ಲಾಸ್ಟ್ ಮೂಮೆಂಟ್ ಇಮೇಜ್ ಸೆಟ್ ಹಾಕ್ತೀನಿ ಲಾಸ್ಟ್ ಒಂದು ಎಡ್ಡೆ ಲೋಗೋ ಮಲ್ತಿತ್ತು ಎಂಬೋಸ್ಡ್ ಅವೇನು ಮುಕ್ಕು ತಿಂತೆ ಹೊರಣೆ ಚಡ್ಡಿ ಹೊಟ್ಟೆ ಅದನ್ನ ರೀಪು ಪೋಲು ಮಾತಾಡ ನಮ್ಮದು ಪೂರ ಕಮ್ಮಿ ಬಜೆಟ್ ಇದ್ದಾನೆ ಕಮ್ಮಿ ಬಜೆಟ್ ಸ್ಟಪ್ಪರ್ ಸ್ಟ್ಯಾಂಡ್ ಕಮ್ಮಿ ಬಜೆಟ್ ನಾಯಿ దాదాపు మంతుంది ನಮ್ಮ ಫ್ರೇಮ್ ರೆಡಿ ಆಯ್ತು ನಿಂತ ಅಕ್ಲ ಫೋಟೋ ನಿಂದಿರಿ ವಿಡಿಯೋ ಉಂಟು ಕಡ್ಡಿ ದೀಕ್ಷಿತ ಅವು ಕರೆಕ್ಟ್ ಉಂಟು ಲೆವೆಲ್ ನಮ್ಮ ಲೋಗೋ ಬರ್ತನ ಲಾಸ್ಟ್ ಮೂಮೆಂಟ್ ಕಮ್ಮಿ ಬಜೆಟ್ದ ನನ್ನ ಲೈಟಿಂಗ್ ಮಲ್ತೊಂದು ತೂಕ ದಾದ ಮತ್ತೆ ಹಾಕೊಂಡು ನಮ್ಮ ಕೌಚಿನ ಲೆಕ್ಕಡು ಬೊಳ್ಳಿದ ದೀಪ ವೈದ್ಯರು ಇತ್ತೆ ಇಂಚ ತೋಜೊಂದುಂಡು ಬಟ್ ಫುಲ್ ಲೈಟಿಂಗ್ ಆನಾಗ ಬೊಕ್ಕ ತೋಚ್ಪಾವೆ ಫುಲ್ ಡಿಫ್ರೆಂಟ್ ತೋಜುನ ಅವಂತ ಇತ್ತು ಅರ್ಜೆಂಟ್ ಮಲ್ತೇನೆ ಕುಲ್ ತೋದು ಪೋಡು ಬಾರಿ ಅರ್ಜೆಂಟ್ ಮಲ್ತ ಆತ ಮಲ್ತಗೋರಿ ಪಪ್ಪ ಬೆಲ್ಲ ಹಿಸರ್ತಿ ಮೆಂಬರ್ ನಮ್ಮ ಗಣಪತಿ ಸೀಟ್ ಆಡೋ ಕೊನಕ ಲಾಸ್ಟ್ ಕೊನಕ ಎಂಟು ಕೊನಕ ಜಾರ್ನಿ ಬರಡ ಚಾರ್ಜ್ ಆಗ್ಬೇಕಾ ನಂದನೆ ಅಭಿನಂದನೆ ಕಾಫಿನಾಡು ಚಂದು ಅಭಿಮಾನಿ ಆಕಾಶ್ ಭವನದಲ್ಲಿದ್ದಾರೆ. ಕಾಫಿನಾಡು ಅಲ್ಲ ಟೀನಾಡು ಚಂದು ಟೀನಾಡು ಚಂದು ಆಕಾಶ್ ಭವನ ರಂಜು ಜಗ್ಗಣ್ಣನ ಬರ್ತಡೆ ಇವತ್ತು. ಜಗ್ಗಣ್ಣನ ಬರ್ತಡೆ ಜಗ್ಗಣ್ಣನಿಗೆ ಕಾಫಿನಾಡು ಅಶೋಕಣ್ಣನ ಬರ್ತಡೆ ಇಮೇನ ಅಭಿನ ಬರ್ತಡೆಗೆ ಸೊ ಮಾತ ಸೆಟ್ ಆಂಡಿದ್ದೆ ನನ್ನ ಅಡೆಪೋಂಡ ಪಿರೋಡು ಒಟ್ರಾಸಿ ಮ್ಯೂಸಿಕ್ ಪಣ ಭಕ್ತಿಗೀತೆ ಪಾಡ್ದೇರು ಅವು ವಾಯ್ಸ್ ಕೇನಂದು ಸೊ ನನ್ನ ವೇಟಿಂಗ್ ಹೇತು ಪಡ್ತು ಬರ್ಪಣ್ ಗೊತ್ತಿದ್ದಿಲ್ಲ ಮಸ್ತ್ ಲೇಟ್ ಆಯರ್ಲ ಯಾವ ಚಾನ್ಸ್ ಉಂಟು. ಸೊ ತೂಕ ವೇಟ್ ಮಲ್ಪು ಅದಾದ ಮಲ್ಪು ದೇವರ್ನತ
ಉಂಟು ನಮ್ಮ ಕಾಫಿ ನಾಡು ಚಂದು ಅಭಿಮಾನಿ. होल में बत्ती उंड में ना फोटो उंड में ना निक्की मारे अड्डा मागिरोंदे मारे ओ अड्डा मगरा तमारे साव बाइक इन्शुरेंस ಇಲ್ಲ ಅಂತ ಉಂಡ್ में ನಂಗೆ ಈ ಸರ್ತಿ ಕಟ್ಟೆ ಪೂಜೆಗೆ ಮಸ್ತ್ ಜನ ಸ್ಪಾನ್ಸರ್ ಮಾಡ್ತಿದ್ದಾರೆ ಅಂಚನೆ ನಮ್ಮೊಟ್ಟಿಗೆ ಮೇರೆ ಮೇಡಮ್ ಉಳ್ಳೇರು ದಿಲ್ಫಿಜಾ ಮೇಡಮ್ ಸೊ ಅರ್ನ ಲೆಕ್ಕಡ್ಲ ಸ್ಪಾನ್ಸರ್ ಇತ್ತಂಡು ರೇಪೆಲ್ಲ ಸ್ಪಾನ್ಸರ್ ಮಲ್ಪೇರು ಈ ಸರ್ತಿ ಎಲ್ಲ ಇತ್ತಂಡು ಅದೇ ಇವನ್ ಕುಕಿಂಗ್ ಚಾನೆಲ್ ಉಂಡು ಚಾನೆಲ್ ಪುದಾರೆ ಅವು ಇಂಚ ಬೇತೆ ಚಾನೆಲ್ ಬರ್ತದೆ ಯೂಟ್ಯೂಬ್ ಮಲ್ಪೇರು ನನಗೆ ಪಂಡ ಮೂಲು ಕುಡ್ಲಾಡು ಏರೆಗ್ಲ ನಂಬರ್ 1 ಬಿರಿಯಾನಿ ಬೋಡಿತನ ಬೇರೆ ಕಾಂಟ್ಯಾಕ್ಟ್ ಆಗಲಿ ಬಿರಿಯಾನಿ ಬೊಕ್ಕ ಇವನ್ ದಾದ ಚಿಕನ್ ಡಿಶಸ್ ಇತ್ತನಲ್ಲ ಮಲ್ತು ಕೊರ್ಪೇರು ಅದ್ರ ನಂಬರ್ ಏನ್ ಪಾಡುವೆ ತೂಲೆ ದಾಲ ಇತ್ತನ ಆರ್ಡರ್ ಕೊರ್ಲೆ ಕೆಜಿ ಲೆಕ್ಕಾಡತ್ತೆ ಕೆಜಿ ಲೆಕ್ಕಾಡು 8 ಜನಕ್ಲ ಮ್ಯಾಕ್ಸಿಮಮ್ 8 ಜನಕ್ಲ ಮಲ್ತು ಸೊ ನಂಬರ್ ಪಾಡುವೆ ಕಾಂಟ್ಯಾಕ್ಟ್ ಆಲೆ ಫುಡ್ ಅಂತೂ ಎಡ್ಡೆ ಪುಡು ಇನ್ನೆಲ್ಲ ಎಂಕ್ಲೆಗೆ ಫುಡ್ ಮೇರ್ನೇ ಸ್ಪಾನ್ಸರ್ ಉಂಡಿನಿ
ಬತ್ತಾನು ಗಣಪತಿ ಬತ್ತಾ ಇಪ್ಪ ಕೊಂಚ ಮಲ್ಲ ಟಾಸ್ಕ್ ಬಂಡ ನಮ್ಮ ಐಸ್ ಕ್ರೀಮ್ ಕೊಡ್ತೀನಿ ಆಯ್ತಾ ಕಜಾವ್ ಬೆಜ್ಜಿನ ಸೊ ಇತ್ತೆ ಆಲ್ರೆಡಿ 1 o'clock ಆಂಡು ಸೊ ಇನ್ನಿತ ಈ ಬ್ಲಾಗ್ ಇಡೀಗೆ ಎಂಡ್ ಮಾಡ್ತದಲ್ಲ ನೆಕ್ಸ್ಟ್ ಬ್ಲಾಗ್ ಇರ್ತೀಗ ಈ ಬ್ಲಾಗ್ ಬೆಜಕರೆ ಬೈದ್ಯಲ್ಲ ಸೊ ಅಲ್ಲಿತ್ತ ನೆಕ್ಸ್ಟ್ ನನಗೆ ಈ ಬ್ಲಾಗ್ ಪಾಡೋದಲ್ಲಿದೆ ಸೊ ಈ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಅಣ್ಣ ಲೈಕ್ ಮಾಡ್ಲೆ ಫ್ರೀ ಬಂಡ್ಲಾಗ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂತ ಸಬ್ಸ್ಕ್ರೈಬ್ ಮಾಡ್ಲೆ ಸೊ ನೆಕ್ಸ್ಟ್ ಬ್ಲಾಗ್ ಇರ್ತೀಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿ ಯು